ಹಾಯ್ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ರಕ್ಷಿತಾ ವ್ಲಾಗ್ಸ್ ಚಾನಲ್ ಇನ್ ಕನ್ನಡ ಚಾನಲ್ಗೆ ಸ್ವಾಗತ. ಮಾತಾಡಿಲ್ಲ ಒಂದು ದಾದ ರಡ್ಡು ದಿನ ಕನ್ನಡ ಬ್ಲಾಗ್ ಮಲ್ತದ್ದು ಒಂದು ದಾದ ಪೊಸತ್ ತುಳುಟು ಬ್ಲಾಗ್ ಮಲ್ತೊಂದುಲ್ಲಾರಂದು ಎನ್ನೊಲಿ ಐಕೊಂಜಿ ರೀಸನ್ ಉಂಡು. ಬೊಕ್ಕ ಈತ ದಿನ ಯಾನ್ ದಾಯಿಗು ತುಳುಟು ಬ್ಲಾಗ್ ಮಲ್ತಿಜಿ ಇತ್ತೆ ದಾಯಿ ತುಳುಟು ಬ್ಲಾಗ್ ಮಲ್ತೊಂದುಲ್ಲೆ ಪನ್ಪೆ ಈನ ಪಂಡ ಈತ ದಿನ ಯಾನ್ ದಾಯಿ ತುಳುಟು ಬ್ಲಾಗ್ ಮಲ್ತೊಂದು ಇತ್ತೀಚಿ ಪಂಡ ಎಂಕ್ ಫಸ್ಟ್ ಆಫ್ ಆಲ್ ಕರೆಕ್ಟ್ ಅದು ತುಳು ಪಾತಾರೆ ಎಂಕ್ ಬರ್ಪುಜಿ ನಿಗಲ್ ಸುಳ್ಳೊಂದು ಎನ್ನೊಲಿ. ಬಟ್ ಎಂಗ ಕ್ಯಾಶುವಲ್ ಅದು ನಾನು ಮಾತಲ್ಲ ಪಾತಿರುವೆ. ಬಟ್ ಎಂಕ್ ಕೆಲವು ಐಟಮ್ಸ್ ಗವಡ್ ಅಥವಾ ಕೆಲವು ಬಂಗ ಶಬ್ದಗಳಿಗೆ ಎಂಕ್ ಪಾತೆರೆ ಬರ್ಪುಜಿ ಪಾತೆ ನಂಗೆ ಮಸ್ತ್ ಮಿಸ್ಟೇಕ್ ಆಪುಂಡು. ಐಗೋಸ್ಕರ ಅಂತ ತುಳುಟು ವ್ಲಾಗ್ ಮಲ್ಪರ ಪೋತುಜಿ ಕನ್ನಡ ಡಿಯಪ್ಪಲ್ ಕಂಫರ್ಟೇಬಲ್ ಆದಿಪ್ಪುಂಡತ್ತ ಐಗೋಸ್ಕರ ನಾನು ಕನ್ನಡ ವ್ಲಾಗ್ ಮಲ್ಪುಗ ಬಂದು ಕನ್ನಡ ವ್ಲಾಗ್ ಮಲ್ತೀನಿ. ನಮಗೆ ಕನ್ನಡ ಏತು ಮುಖ್ಯನ ಅಂಚನೆ ನಮಗೆ ತುಳು ತಕ್ಕುಲ ಅದು ನಮ್ಮ ತುಳುಲ ಅತ್ತೆ ಮುಖ್ಯ ಎಂಕಲೆಗೆ ಐಗೋಸ್ಕರ ತುಳು ತಕ್ಕುಲು ಎಂಕ್ ಈತ ಸಪೋರ್ಟ್ ಮಲ್ಪುನಾಗ ಪಂಡ ಯಾನ್ ದಾಯಿಗಿತ್ತ ತುಳುಟು ವ್ಲಾಗ್ ಮಲ್ತ ಪಂಡ ಎಂಕ್ ಯೂಟ್ಯೂಬ್ ಆವಡ ಅಥವಾ ಫೇಸ್ಬುಕ್ ಇನ್ಸ್ಟಾಡ್ ಎನ್ನ ಕೆಲವು ಫ್ರೆಂಡ್ಸುಲ್ ಮಾತ ಎಂಕ್ ತುಳುಟು ವ್ಲಾಗ್ ಮಲ್ಪು ಬಂದು ಪಣೊಂದಿತ್ತೇರು. ಐಗೋಸ್ಕರ ಯಾನ್ ತುಳುಟು ವ್ಲಾಗ್ ಸ್ಟಾರ್ಟ್ ಮಲ್ದೆ. ಎಂಕ್ ತುಳುಟಕ್ಕಲು ಈತ ಸಪೋರ್ಟ್ ಮಲ್ಪುನಾಗ ಯಾನ್ ದಾಯಿಗೆ ತುಳುಟು ವ್ಲಾಗ್ ಮಲ್ಪರ ಬಲ್ಲಿ ತುಳುಟು ವ್ಲಾಗ್ ಮಲ್ತನೇಟು ತಪ್ಪೀಜ್ ಐಗೋಸ್ಕರ ಯಾನ್ ತುಳುಟು ವ್ಲಾಗ್ ಸ್ಟಾರ್ಟ್ ಮಲ್ದೆ. ನಿಗಲಿ ಇಂಚನೆ ಎಂಕ ಸಪೋರ್ಟ್ ಮಲ್ತೊಂದು ಇಪ್ಪುಲಿ ಏಪೋಲ ಯಾನ್ ಗ್ಯಾರಂಟಿ ನಿಕ್ಲೆ ಬೋಡಾಯಿ ನಂಚಿನ ವೀಡಿಯೋ ಯಾನ್ ಗ್ಯಾರಂಟಿ ಪಾಡ್ವೆ ಪಣೊಂದು ಇನ್ನಿತ ವ್ಲಾಗ್ ಸ್ಪೆಷಲ್ ಇನಿ ಓವು ವಿಷಯ ಪತ್ತೊಂದು ಯಾನ್ ವ್ಲಾಗ್ ಮಲ್ಪರ ಬೊಯ್ದೆ ಬಂದು ನಿಗಲಿಗೆ ಬಂದೆ. ವೆಲ್ಕಮ್ ಟು ಮೈ ಚಾನಲ್. ಮಾತಾಡಿಲ್ಲ ಸ್ವಾಗತ ನನ್ನ ಚಾನಲ್ಗೆ. ಯಾನಿತ್ತ ಡಿ-ಮಾರ್ಟ್ಗೆ ಬಿದ್ದರ್ದೆ ಯಾನು ಎನ್ನ ಮಾಮಿ ಬೊಕ ಮೇರು ಅಲ್ತಿರ್ದು ಬರ್ಪೇರು ಇದು ಯಾನ್ಲ ಮಾಮಿ ನೋಡ್ರದ್ದು ಬಿದ್ದಡಿಯ ಲೋಳೆಂದ ಮಾಮಿ ಬರ್ತೀನಿ ಅಲ್ತಿರ್ದೆ ಬರ್ಪೇರು. ಯಾನು ಎನ್ನ ಮಾಮಿ ಇತ್ತ ಉಡುಪಿಗೆ ಹೋಗಪ್ಪ ಬೊಕ ಡಿ-ಮಾರ್ಟ್ಗೆ ಹೋದು ಬೇಗ ಬರ್ಪ ಭೂಮಿಗೆ ಇಜ್ಜಲು ಅಲ್ಲ ಫ್ರೆಂಡ್ ಒಟ್ಟಿಗೆ ಪೆರಡೂರು ಜಾತ್ರೆಗೆ ಹೋದಳು ಪಕ್ಕ ಯಾನಿಕ್ಕೆ ಟಿಕ್ಕು ಭಾರಿ ಶೋಕ್ರೆ ಸೀನರಿ ಬುಡ್ಚಿ ಕೊರಂಗುಲು ಮತ್ತೆಲ್ಲ ಸಖತ್ ಮೊಣ್ಣೆಟೆ ಮತ್ತು ಸೀನರಿಗೆ ಪೆತ್ತಲು ಊರುಲ್ಲ ಹೋಯ್ ಇದು ಬಸ್ ಸ್ಟ್ಯಾಂಡ್ ಮುಟ್ಟಾಯ ನಾನು ಅಂತಂಡು ಬಸ್ ತಿಕ್ಕೊಂಡು ಐಟಿ ಹೋಗ್ತೀನಿ. ಈ ಸೀನರಿ ಮತ್ತು ಹಿಂಗೆ ಸಖತ್ ಇಷ್ಟ ಮತ್ತೆ ತುಂಬ ಬತ್ತಾ ಮತ್ತು ಮಧ್ಯಾಹ್ನ ನಡ್ತಂಬರ ಖುಷಿ ಆಗ್ತದೆ. ಹಾಯ್ ಫ್ರೆಂಡ್ಸ್, ನಮ್ಮ ಆಲ್ರೆಡಿ ಡಿ-ಮಾರ್ಟ್ ಎಂಟ್ರಿ ಕೊರಿಯಾ ಬತ್ತಿದ ತಕ್ಷಣ ಬಸ್ ಸ್ಟ್ಯಾಂಡ್ಗೆ ಬಸ್ ತಿಕ್ಕೊಂಡು ಫುಲ್ ಒಂಥರ ಶಿತ್ ನಂಚ ವೀಡಿಯೋ ಮಲ್ಪರ ಆಯ್ಜಿ ಇಂಕೊಲು ಡಿ-ಮಾರ್ಟ್ಗೆ ಎಂಟ್ರಿ ಕೊರಿಯಾ ಅಪ್ಪಾಗ ಮೇರ್ಲ ಬತ್ತೇರು ನಮ್ಮ ಪೂರ ಜನ ಡಿ-ಮಾರ್ಟ್ದೆಲ್ಲ ಎಂಟ್ರಿ ಕೊರ್ದು ಒಂಜಿ ಸೆಕ್ಷನ್ ತೂ ಒಂದು ಬರಪೋಯ ಬೊಕ ಇಂಚಿನ ವಿಷಯ ಅನ್ಪಂಡ ಒಂಜಿ ಬ್ಯಾಡ್ ಲಕ್ ವಿಷಯ ಜಾಸ್ತಿ ನಮಕ್ ಡಿ-ಮಾರ್ಟ್ ಟೈಮ್ ಸ್ಪೆಂಡ್ ಮಲ್ಪರೆ ಆಯ್ಚಿ ದಯಕ್ ಪಂಡ ಮೇರ್ನ ಬೈಕ್ ಒಂಜಿ ಹಾಳಾದಿತ್ತಂಡು. ಸೊ ಅಂಚ ಅದು ವಾಪಸ್ ಬರಿಗೆ ನಮಕ್ ಮಸ್ತ್ ಬಂಗಾಂಡು ಬಸ್ಸೆ ಬರೋಡಂಡು ವಾಪಸ್. ಸೊ ಅಂಚ ಅದು ನಮ್ಮ ಎಡ್ಮ ಗಂಟುದು ಲಾಯಿ ಪೋಡತ ಇಲ್ಲಾಗ ಅಂಚ ಅದು ನಮ್ಮ ಮೂಲ ಬರ್ನಗನೆ 7:45 ಆದಿತ್ತಂಡು. ಅಂಚ ದಾದ ಮನ್ಪಿನಿ ಪಕ್ಕ ಪಿದರ್ದು ಒಂತೆ ಶಾಪಿಂಗ್ ಮಲ್ತದು ನೆಕ್ಸ್ಟ್ ಟೈಮ್ ಬರ್ಕ ಬಣ್ಣೊಂದು ತೂ ಒಂದು ಬೈದ ನೆಕ್ಸ್ಟ್ ಮೇರ್ ಪ್ರಾಮಿಸ್ ಮಲ್ದೇರು ಕೊಡೋರಲ್ಲಿ. ಸೊ ಪೋಪೆ ಬಂದು ನೆಕ್ಸ್ಟ್ ಇತ್ತನ ಕೆಲವು ಕ್ಲಿಪ್ಪಿಂಗ್ಸನ್ನು ಮಾತಾನಿಗಲ್ಲ ಎದುರುಡು ಪಾರ್ದೆ ಬೊಕ್ಕೊಂಜಿ ಏನು ವಿಷಯ ಪಂಡ ಯಾನು ಮೇನಾದ ನಿಕ್ಲೆಗೋಸ್ಕರ ವಿಡಿಯೋನ ಶೇರ್ ಮಲ್ಪುನಗೋಸ್ಕರನೇ ನಾನು ಡಿ-ಮಾರ್ಟ್ಗೆ ಪೋಯಿನಿ. ಬಟ್ ಎನ್ನ ಬ್ಯಾಡ್ ಲಕ್ ಪನೊಲಿ ಡಿ-ಮಾರ್ಟ್ದ ಕುಡು ವೀಡಿಯೋ ಮಲ್ಪರ ಇಜ್ಜಿ ಎಂದು ಪಂಡೇರು. ಸೊ ಮಸ್ತ್ ಬೇಜಾರಂಡು ಯಾನು ಐಡು ದುಂಬೆ ದೆತ್ತಿನ ಕೆಲವು ಕ್ಲಿಪ್ಪಿಂಗ್ಸನ್ನು ಮಾತಾನಿಕೊಲ್ಲುಂಟು ಪೂರವೆಲ್ಲ ನಿಕಲೊಟ್ಟು ಬಿತ್ತೆ ಶೇರ್ ಮಲ್ತೊಂದುಲ್ಲ. ಬೊಕೊಂಚ ಏನಪ್ಪಂಡ ಬೈ 1 get 1 ಆಫರ್ಸ್ ಅವಡು ಬೊಕ್ಕ ಕಮ್ಮಿ ರೇಟ್ ಫುಲ್ ಕಮ್ಮಿ ಪಾರ್ದೆ ಪೂರ ಇಕ್ಲ ಡಿ-ಮಾರ್ಟ್ ಹೊರಪೋದು ವಿಸಿಟ್ ಮಲ್ಪಲೆ ಮಾತೆರ್ಲ ಯಾನು ಇಪ್ಪುನಾತ್ ಕ್ಲಿಪ್ಪಿಂಗ್ಸ್ ನಿಕಲ್ನೆದೊಡು ಪಾರ್ದೆ ಬೊಕ್ಕ ಇಂಚಿನೇಕ ನೆರ್ಪುನ್ ಬೊಚ್ಚಿನ ಬೊಕ್ಕ ಎಂದೆಪ್ಪರ ಪೋಯಿಜ್ಜಿ ಇತ್ತ ನಮ್ಮ ಪೂರ ಪಿದಾಯ್ ಬರ್ತಾ ಪೂರ ಅದು ನೆಕ್ಸ್ಟ್ ಮೇರೆ ಐಸ್ ಕ್ರೀಮ್ ದೆತ್ಕರಿಯರ್ ಯಾನ ಮಾಮಿಲ ಐಸ್ ಕ್ರೀಮ್ ದೆತ್ತೊಂದು ತಿನ್ನೋ ಒಂದು ಭತ್ತ ಪಿದಾಯಿ
ಮೇರ್ ಜಾಸ್ತಿ ಅದು ಉಲ್ಲ ವೀಡಿಯೋಗು ಬರ್ಪುಜೆರಿ ಅನ್ನ ಗೈಗ್ ಪಂಡ ಆರು ಧರ್ಮಸ್ಥಳರು ಮೊರಣಿ ಮುಡಿ ಕೊರ್ದು ಬೈದೀರು. ಸೊ ಅಂಚಾದರೆ ಕುಜಲ್ ಇಜ್ಜತ ಆರು ಪೊರ್ಲು ತೋಜೆರು ಬಂದಾರು ಎನ್ನ ವೀಡಿಯೋಗೆ ಮಾತ್ರ ಬರ್ಪುಜೆರು. ಬಟ್ ಆಂಡಲ ಕಂಡದು ವೀಡಿಯೋ ಮಂತದ್ದು ಪಾಡ್ದೆ ಏರ್ ಮಾತ ಈ ಡಿಮಾರ್ಟ್ಗೆ ನಲ್ಲ ವಿಸಿಟ್ ಮಂದಿಜರು ಹೊರಪೋದು ವಿಸಿಟ್ ಮಲ್ಪಲೆ ಮಾತಾಡಲ ಬೊಕ ಮೇನ ಫ್ರೆಂಡ್ ಬರ್ಪೆ ಪನ್ನೊಂದಿತ್ತೇರು. ಸೊ ಅಂಚಾರಿ ಕಾತೊಂದಿತ್ತ ಆರು ನಮಕ್ ಪರ್ಕಲ ಮುಟ್ಟ ಡ್ರಾಪ್ ಮಲ್ಪೆ ಪಂಡೇರು ಕಾದಿರು. ಸೊ ನಮ್ಮ ಐಕಾದು ವೆಯ್ಟ್ ಮಂತೊಂದುಲ್ಲ ಡಿಮಾರ್ಟ್ದ ಎದುರುಡು. ನೆಕ್ಸ್ಟ್ ಡಿಮಾರ್ಟ್ಡ್ ಪೂರ ಬೋರ್ಡಾಯಿನ ಐಟಮ್ಸುಲ್ ಮಾತ ತಿಕ್ಕೊಂಡು ನಿಕ್ಲಿಗೆ ಈನ ಬೋರ್ಡು ಈನ ಬೊರ್ಚಿ A to Z ಪೂರ ಲೈಟ್ ಉಂಟು. ನೆಕ್ಸ್ಟ್ ನಮ್ಮ ಒನಸ್ ಮಲ್ಪರೆ ರೆಸ್ಟೋರೆಂಟ್ ಬತ್ತ ಒನಸ್ ಪಂಡ ಒನಸ್ ಮಲ್ಪರದಾಲು ಮೂಡಿಟ್ಟಿದ್ವಿ. ಸೊ ಅಂಚದು ಫ್ರೈಡ್ ರೈಸ್ ನಮ್ಮ ರಜನು ಫ್ರೈಡ್ ರೈಸ್ ಬೊಕ್ಕ ಮೇರೆಗೆ ಬಿರಿಯಾನಿ ತೊಂಡೇರು. ಬಿರಿಯಾನಿ ಪಕ್ಕ ತಿಂದು ಬೊಕ್ಕ ಬೈಕ್ ಮೇರೆ ಪಸೊಂಬರ ಪೊದಿತ್ತೇರು. ನಮ್ಮ ಆಡೆ ಮುಟ್ಟ ತಿನ್ನೊಂದಿತ್ತ. ನೆಕ್ಸ್ಟ್ ತಿಂದು ಮಾತ ಇಲ್ಲಾಗ ಪಿದಾಡಿಯ ಮೇರಿಂಕ್ ಎರಡನೇ ಸಾರಿ ಐಸ್ ಕ್ರೀಮ್ ಪಸಂಬರ ಪೋತೇರು. ದಾನ್ನ ಐಸ್ ಕ್ರೀಮ್ ದುಮ್ಮ ಮತ್ತು ಮಸ್ತ್ ತಿನ್ನೊಂದಿತ್ತಿಜ್ಜಿ. ಬಟ್ ಇತ್ತ ಆರೆ ಇಂಕ ಮಸ್ತ್ ಕಲ್ಪದಿತ್ತೀರು ಐಸ್ ಕ್ರೀಮ್ ಅಂತ ತಿನ್ಪುನ ಅಭ್ಯಾಸ ಮಂದಿತ್ತೇರು. ಫ್ರೆಂಡ್ಸ್ ಇಟ್ಟಾದ ಇಲ್ಲ ಗೊತ್ತೀನಿ ಸುಸ್ತಾದ ಎಂಕಲ ಬ್ಯಾಡ್ ಲಕ್ಕಿನಿ ಅಲ್ಪ ಫೋನಾಗನೇ ಉಲ್ಲ ಈ ವಿಡಿಯೋ ಮಲ್ಪುರ ಬಲ್ಲಿಂದ ಪಂಡೇರು. ಅಂಚ ಒಂದೊಂದು ಕ್ಲಿಪ್ಪಿಂಗ್ಸ್ ತೆತ್ತುನುಂಡು ಇದನ್ನ ನಿಕ್ಲಿಗೆ ಶೇರ್ ಮಲ್ಪುವೆ. ಅಂಚ ಈ ವಿಡಿಯೋನಿ ಇಡೆಗೆ ಎಂಡ್ ಮಲ್ತೊಂದುಲ್ಲೆ. ನೆಕ್ಸ್ಟ್ ಒಂಜಿ ಹೊಸತು ವ್ಲಾಗ್ ದೊಟ್ಟು ನಿಂಗಲ್ ನೋಟು ಬರ್ಪೆ ಅಡು ಮುಟ್ಟ ಟೇಕ್ ಕೇರ್. ಬಾಯ್. ಥ್ಯಾಂಕ್ ಯು ಫಾರ್ ವಾಚಿಂಗ್.